ಮಿತ್ರಗಳ ನಮಸ್ಕಾರ. ಬದಲೇ ಮರಣಿ ಆಟಿದ ಅಮಾಸೆ ಕರಿತನಮ ಆಟಿದ ಅಮಾಸೆ ಇರೋದು 5ನೇ ದಿನಕ್ಕೆ ಬರ್ಪಿನವು ನಮ್ಮ ತುಳುವೇರ್ನ ನಾಗರ ಪಂಚಮಿ. ತುಳುವ ಬದುಕಡು ನಾಗರ ಪಂಚಮಿ ಬಾರಿ ವಿಶೇಷವಾದ ಮಾನದಿಗಂಡು ನಾಗರ ಪಂಚಮಿ ಐನೆರ್ದು ಬೊಕ್ಕ ಸೋಣ ಬರ್ಪುಂಡು ಸೋಣೋಡು ಅಷ್ಟಮಿ ಚೌತಿ ಐದು ಬೊಕ್ಕ ಬರ್ಪಿನ ಮಾರ್ನಿಮಿ ತುಡರ ಪರ್ಬು ಇಂಚ ಪರ್ಬೋಲ್ ಸಾಲು ಕಟ್ಟದು ಬರ್ಪುಂಡು. ಆ ಮಹತ್ತ ಪರ್ಬುಲೆಡ್ಲ ನಾಗರ ಪಂಚಮಿಗೆ ಒಂದು ವಿಶೇಷವಾದ ಮಾನದಿಗೆ ತುಳು ಬದುಕುಡು ದೇಪಂಡ ತುಳುವ ನಾಡೆ ನಾಗ ಮೂಲದ ನಾಡು ಅತ್ತಂದಂಡ ನಾಗನ ಕೈಟಿತ್ತಿನಂಚಿತ್ತಿನ ಮಣ್ಣು ಪನ್ನಂಚಿತ್ತಿನ ಒಂಜಿ ನಂಬಳಿಗೆಲ್ಲ ಉಂಡು ಅಂಚಾತ್ರನೇ ಪುಂಚ ನಾಗ ನಿನ್ನತ ಪಂಚವರ್ಣದ ಮಣ್ಣು ನಮ್ಮ ತುಳುನಾಡು ಪಂಪಿನ ಕೇನ್ವ ಅವೆಂಚಿನಲ್ಲ ಪಡು ದ್ಯಾಗ ತುಳುವೇರ್ನ ನಾಗಗ ಆತೊಂಜಿ ಮಾನದಿಗೆ ಮಲ್ಪೇರು ಅತ್ತಂದಾಂಡ ಆರಾಧನೆಯನ್ನು ಸುರುಕಾದ ನಾಗಗ ದ್ಯಾ ಕೊರಪೇರು ಒಂದೇ ತವಕಿಟ್ಟು ಪಾತ್ರ ಕತೆ ಮಲ್ಪರೆ ಇನ್ನು ವಿಶೇಷವಾಯಿನ ಒಂಜಿ ಜನ ನಮ್ಮೊಟ್ಟುಗುಲೇರು ಯಾಪದಲ್ಲಕನೆ ಓಡ್ತಿನಾಥ ಆಧ್ಯಾತ್ಮಿಕವಿನ ವಿಚಾರದ ಒಟ್ಟು ಇನ್ನು ನಮ್ಮ ತುಳುವೇರ ನಾಗೆ ಏರು ಆರಾಧನೆ ಎಂಚ ಒಲ್ಪೊರ್ದು ಸುರುವಾಣ ದಾದ ಕತೆ ಅಂದೇನು ಪೂರ ತೆರೆಪದು ಕೊರೆ ಆಧ್ಯಾತ್ಮಿಕ ಚಿಂತಕರ ನಚ್ಚುತ್ತಿನ ಅರವಿಂದ ಬೆಳ್ಚಾಟ್ರಲ್ಲರ್ ಅರೆ ನಿಕಲ ಮಾತಿರ ಪ್ರವಾದ ಮೋಕಿಡೆದುಕೊಂಡೊಂದಲೆ ಒಂದಲ್ಲ ನಿಕುಲ್ಲ ತೂವಲಿ ಐತೊಟ್ಟುಗು ಲೆಪ್ಪಲ ಕೊರಲಿ ಅಂಡ ಬೋಡ್ತಿನ ಸಂಘ ತಯಾರಿ ಪನ್ನೆರದಾತ್ರ ಹೆಚ್ಚೆ ಲೆಪ್ಪುನ್ ತೆದೋ ನನಗೆ ಸಾಧ್ಯ ಆಪುಜಿ ತುಳುವೇರ ನಾಗೆ ಎಂಚ ಏರು ಒಲ್ಪ ಒಂದೇ ಪೂರ ಇತ್ತೆ ಅಂಡೆರಡಿಕೆನ್ಗ ಎಂಕ್ಲೆಗ್ ತೆರೆದಿತ್ತಿ ಲೆಕ್ಕನೆ ಎಂಕಲಿಂದ ಪರಶುರಾಮ ಸೃಷ್ಟಿ ನಾಗಲೋಕ ಇನ್ನೇನು ಪೂರ ದುಂಬುದ ಅಂದೆ ನೆಟ್ ಪೂರ ಪಂತ ಎಂಕುಲು ಸುಮಾರು ವಿಷಯ ಅಂಚನೆ ಎಂಕಲ ಈ ಶರೀರ ಎಂಚಿನುಂಡು ಈ ಶರೀರ ಪುಟ್ಟುದು ಸೈಪುನ ಮುಟ್ಟ ವಿಷ್ಣುನ ದಶಾವತಾರ ಇಂದೆಟ್ ನಡಪು ನಾನು ಪಂತಾರ ನೆಡ್ದು నేను పంతే ఇంది ఈ దశావతార నడపునగా మూలు అజిప్ప వర్ష అనగా అజిప్ప వర్ష అండు బన్నగా అజిప్ప సంవత్సర ముగిండు ಅಜ್ಪ ಸಂವತ್ಸರದ ಇಫೆಕ್ಟ್ ಒಂದು ಇತ್ತಿನ ಬರ್ಸ ಬತ್ತುಂಡು ಗಾಳಿ ಬತ್ತುಂಡು ಇನ್ನೇನು ಆಂಡು ನೆಂಗಳು ಪನ್ಪತ್ತೆ ಇನ್ನು ಪ್ರತಿ ಒಂಜಿ ಸಂವತ್ಸರಗೂ ಬೇತೆ ಬೇತೆ ನಮ್ಮನದ ಆಯ್ತಾ ಪರಿಣಾಮಲು ಉಂಡು ಅಂಚ ಅಜಿಪ್ಪ ಸಂವತ್ಸರಲ್ಲ ಏರು ತುಯ್ಯೇನ ಆಯೆ ಪೂರ ಕಲ್ತೆಂದು ನನೈತೆ ಬೌದ್ಧಿಕವಾದ ಬುಳೆ ಎಂದು ನನಗೆ ಈ ಬೌದ್ಧಿಕವಾದ ಬುಳೆ ಪನ್ನದಾದಂಡು ఆయన ಮಹಾಭಾರತ ಮುಗಿಂಡು ఇప్పుడు మహాభారత బన్న మహాభారత పంట ఇందేళ్ళ దుంపంతే నిజమనగా ఎంకల ఈ శరీರದ కತೆ మహాపండ మల్ల భారతవన భావనాత్ రథాతీతి భారత మల్ల అంద పండే ఐక్ బ్రహ్మ అని పనుకుని ఓ మల్ల తోజుండు ఐక్ బ్రహ్మ ఈ బ్రహ్మ పండ శరీర ఐటు జ్ఞాన ఉండు ಆ ಜ್ಞಾನ ಎಂಕುಲು ಎಂಚ ಬೇಲೆ ಮಲ್ಪಿನ ಆ ಜ್ಞಾನ ಭಾವನೆಗಳ ಮುಖಾಂತರ ನವರಸಕುಲ್ನ ಮುಖಾಂತರ ಬೇಲೆ ಮಲ್ಪುಂಡು ಅಂಚ ಅದು ಭಾವನಾತ್ ರಥಾತೀತಿ ಇತಿ ಭಾರತ ಸೊ ಅಂಚಿನ ಈ ಶರೀರತೆ ಅತ ಶ್ರೀ ಮಹಾಭಾರತ ಕಥ ಇತ್ತೆ ಇದು ಮಹಾಭಾರತದ ಕತೆ ಅಂಚ ಅಜಿಪ್ಪ ವರ್ಷ ಅನ್ನಾಗ ಈ ಮಹಾಭಾರತ ಮುಗಿಯುಂಡು ಈ ಅಜಿಪ್ಪ ವರ್ಷ ಮಹಾಭಾರತ ಮುಗಿಯುಂಡು ಪಂಡ ಆಯ್ತು ಅರ್ಥಜಿನ ಧರ್ಮ ಸ್ಥಾಪನ ಅಂದ್ರೆ ಈತ ಕಥೆ ಏನು ಐಕ್ ಧರ್ಮ ಸ್ಥಾಪನೆ ಇತಿ ಧರ್ಮ ಸ್ಥಾಪನ ಅಂಡು ಎಂಚ ಧರ್ಮ ಸ್ಥಾಪನ ಅಂಡು ಏರ್ ಧರ್ಮ ಸ್ಥಾಪನ ಮಲ್ತೀನಿ ಸೊ ವಿಷ್ಣುನ ದಶಾವತಾರಡು ಒಂದು 85 ಸ್ವಲ್ಪ 100-150 ವರ್ಷ అనగా ಈ ಲಿಂಗ ಶರೀರ ಪನ್ಪನಂಚಿನ ಕುದುರೆಡು ನೆಟ್ಟು ವಿದ್ಯುತ್ ಕಾಂತಿಯ ತರಂಗ ಬಂದು ವಿಷ್ಣು ಉಲ್ಲೆ ಆ ವಿಷ್ಣು ಕಲ್ಕಿಯಾದು ಪೋಪುನಿ ಬೊಲ್ದು ಕುದುರೆಡು ತಲ್ವಾರ್ ಬೀಜ ಒಂದು ಪೋಯೇನು ಅಂಡೆ ಇಂಚ ಕಲ್ಕಿ ಅದು ಓಡೆ ಪೋಯ ವೈಕುಂಠಕ್ಕೆ ಪೋಯ್ ಇಂದಕ್ಕೆ ಎಂಕ್ಲು ವೈಕುಂಠ ಸಮಾರಾಧನೆ ಇಂದು ಪೂರ ಮಲ್ಪ ಅಂದೆ ಇಂದು ವಿಷ್ಣು ಪೋದಾಂಡು ಬಕ ಮುಗುಳು ಒರಿನಿಯರು ಆ ಒರಿನ ವಸ್ತು ಉಂಡು ಆಯ ಸೈಪೂಜೆ ಆಯ ಚಿರಂಜೀವಿ ಆಯನ ಮೂಲ ಎಂಕ್ಲು ಪರಶುರಾಮೆ ಎಂದು ಬಣ್ಣಿ ಅಂಚಾದು ಪಿಂಡ ಬುಡ್ದು ಪೂರ ಎಂಕ್ಲು ಕಡಪುಡಿ ಬಕ್ಕಲ ಓ ಒರಿಂಡು ಅವು 14 ಕರಿ ಬಕ್ಕ ಓ 17 ಅವು ಭೂತ ಇಂದು ತಂದ ಜಾಂಡತೆ ಇಂದು ಬರ ತುಂಬ ಪಂತೆ ಅನ್ಪೂರ ಇತ್ತೆದಾದಂಡು ಮೂಲು ಅಜಿಪ ವರ್ಷ ಅನಾಗ ಅವೆಲ್ಲ ಪಂತೆ ಅಜಿಪ ವರ್ಷ ಅನಾಗ ಎಂಕಲ ಬೌದ್ಧಾವತಾರ ಸುರಾಪುಂಡು ಅಪ್ಪ ಈ ಬೌದ್ಧಾವತಾರ ಪಂಡದ ಬೌದ್ಧಾವತಾರ ಬಂದಾಗ ಆಕಾಶ ತತ್ವಡು ಉಂತುನಿ ಲಿಂಗ ಶರೀರ ಅದು ಸೊ ಈ ಬುದ್ಧನ ಬಗ್ಗೆ ಎಲ್ಲ ಪಂಡೆ ನೇರನ ಕತೆ ತಾರಕಾಸುರನ ಜೋಕಲ್ನ ಕತೆ ಶಿವೆ ಪಾಶುಪತಾಸ್ತ್ರ ಬುಡ್ದು ಆ ಪುರೋನು ನಾಶ ಮಲ್ಪನ ಕತೆ ಸೊ ಈತ ಅನಗಲ್ಪಂಜಿ ഒരു ವಿಷ್ಣು ಉಲ್ಲೆ ಆ ವಿಷ್ಣು ಏರ್ಕನ್ನಾಗ ಬುದ್ಧೆ ಬೆತ್ತಲೆ ನಿಂತಿಯ ಬೌದ್ಧನಿಗೆ ಸೊ ಅಂಚಿನೊಂಜಿ ಬುದ್ಧೆ ಉಲ್ಲೆ ಇತ್ತು ಈ ಬುದ್ಧನ ಅವತಾರ ಯಾಪ ಸುರಾಪುನಿ ಈ ಅಜಿಪ್ಪ ವರ್ಷ ಅನ್ನಗ ಸುರಾಪುನಿ ಅಪ್ಪಣೈತಿ ಎಂಕುಲು ಏರಿತ್ತೆ ಮೂಲ ತುಳುನಾಡು ದಕ್ಕುಲು ಎಂಕುಲು ಪೂರ ಅಜಿಪ್ಪ ವರ್ಷದ್ದು ಬಕ್ಕ ದಕ್ಕುಲು ಒರಿ ಪ್ರತಿ ಒರಿ ನರಮನಿ ಅಜಿಪ್ಪ ವರ್ಷದ್ದು ಬಕ್ಕ ವಾನಪ್ರಸ್ಥ ಆಶ್ರಮಗೊಂದು ಪೋಪೆ ಅಂಡ ಎಂಕ್ಲೆಗ ಅವು ಪುಟ್ಟುನಗನೆ ಸುರಾಪುನು ದಾವಣೆ ಎಂಕುಲು ದೈವ ದೇವೇರು ಭೂತ ಇನ್ನೇನು ಬರ ನಂಬುವ ನಾಗನು ನಂಬುವ ಅಂಚಾದುಪ್ಪನಾಗ ಅವು ಎಂಕಲ್ ನವಲಾಡಿ ನಂಬಿಕೆ ಎಂಕಲ ಜಾಗ್ರತ ಉಂಡು ಇತ್ತಿನೆಡ್ದ ಹತ್ರ ನನ್ನ ಪೊಸತ್ ಎಂಕ್ ಬೌದ್ಧಾವತಾರ ಬತ್ತನದತ್ತು ಯಾನು ಪುಟ್ಟು ನಗನೆ ಮೂಲು ಬೌದ್ಧಾವತಾರದನೆ
ಸೊ ಅಂಚಿನ ಒಂಜಿ ಅವತಾರದ ಕತೆ ಅಂಚಿನ ಒಂಜಿ ಬೌದ್ಧಿಕವಾದ ಬುಳೆಯಿನ ಸ್ಥಿತಿಟ್ ಒಂಜಿ ನರಮನಿ ಎಂಚಪುರ ಆಲೋಚನೆ ಮಲ್ಪೆ ಅಂಚಿನ ಒಂಜಿ ತತ್ವದ ಕತೆ ಮೂಲು ಸರಿ ಇತ್ತೆ ಬೌದ್ಧಾವತಾರ ಅವಡೊಂದಿತ್ತುಂಡ ಗೌತಮ್ ಬುದ್ಧೆ ಸಿದ್ಧಾರ್ಥೆ ಅವು 2,500 ವರ್ಷದ ದುಂಬದ ಕತೆ ಎಂಕಲ್ ನಾಯಿಡ್ ದುಂಬುಲ ಮೂಲುಂಡು ಬೌದ್ಧಾವತಾರ ಐಕೆ ಯಾರು ಮೂರನೇ ಪಂಡ್ತೇನೆ ತರವಾಡು ತೇರವಾಡ ಪುರ ಕತೆ ಅಣ್ಣ ಸೀತೆ ಅಂಚಿನ ಬೌದ್ಧಾವತಾರ ಮೂಲ ಸುರಾನಾಗ ಬುದ್ಧೆ ಕಿರೀಟನು ದೆರ್ತು ತಿರ್ತದಿಯೇ ಅಂದ್ರೆ ಪರೀಕ್ಷಿತೆ ರಾಜೆ ಕಿರೀಟನು ತರಟಿದಿಯೇ ತರಟಿದಿಯೇ ಬಂಡ ಕೋಡೆ మళ్ళీ ఆఫీసరా అని మళ్ళీ పదవి ఇడితే అజ్ప ವರ್ಷಾನಾಗ ರಿಟೈರ್ಡ್ ಅನ್ ಈ ರಿಟೈರ್ಡ್ ಆಯ್ಬೇಕ ಅಜ್ಪ ಸಂವತ್ಸರ ತೂದಾತಂದು ತೂದ ಆಯ್ಬೇಕ ಇತ್ತಾಗ ದನ ದಾಲ ಬ್ಯಾಲೇಜ್ ಮುನ್ ರಿಟೈರ್ಮೆಂಟ್ ದಾಲ ಬ್ಯಾಲೇಜ್ ಬನ್ನಗ ಅಪಗಾಯ ಬೌದ್ಧಾವತಾರಿ ಅಪಾಯ ವಾನಪ್ರಸ್ಥಗೂ ಪೋಪು ನಂಜ ಸಮಯ ಇತ್ತಾಗ ವಾನಪ್ರಸ್ಥ ಕಾಡುಗು ಪೋಯಿಜಿಂಡಲ ಮಲ್ಲೆಜ್ಜಿ ಮೂಲು ವಾನಪ್ರಸ್ಥ ಸುರಾದ ಆಂಡ್ ಎಂಕಲ ಶರೀರದೊಲೆ ಟಪ್ಪರೆ ಮೂಲು ಸಾಧ್ಯ ಇಜ್ಜಿ ವಾನಪ್ರಸ್ಥಗೂ ಪೋಂಡ ಐತ ಒಟ್ಟಿಗೆನೆ ಬ್ಯಾಲೆನ್ಸ್ ಹಾಕೊಂಡು ಪೋಯಿಜಿಂಡ ಮೂಲು ಎಂಕಲು ಕಿರೀಟವನ್ನು ತರಟಿದಿ ಓಡಾಪುಂಡು ಅವಾಗ ಪರೀಕ್ಷಿತ ರಾಜ ಬರ್ಪೆ ಪರೀಕ್ಷಿತ ರಾಜನ ತರಟ್ಟು ಕಿರೀಟದಿಂಡು ಕಿರೀಟದಿ ಬಕ್ಕ ಪರೀಕ್ಷಿತ ಮಲ್ತೆ ಐದು ದುಂಬೆ ಮೂಲರಿ ಕಲಿ ಬತ್ತಿತ್ತೆ ಕಲಿ ಧರ್ಮರಾಯ ಉಪ್ಪನಗಲ ಇತ್ತೆ ಅಂಚದಕ್ಕೆ ಧರ್ಮರಾಯ ಕಲಿನ ಬರ್ರೆ ಬಿಡ್ತಿಜೆ ಅಂಚಾದಿತ್ತೆ ಇಂಬೆ ಬದ್ದ ಅಂತಕೇನುವೆ ಪರೀಕ್ಷಿತ ಯಾನಿತ್ತೆ ಬತ್ತದಾತಂಡು ಎಂಕ ಮೂಲ ಜಾಕೋರ್ಲಾನ್ ಪರೀಕ್ಷಿತ ಅಂದ್ರೆ ಮೂಲ ಆಪುಜಿ ಯಾನು ಉಪ್ಪನ ಮುಟ್ಟ ಆಪುಜಿ ಅಂಚ ಆಪುಜಿ ದಯಪಂಡ ನಿನ್ನ ದೊಡ್ಡಪ್ಪಾಗು ನಾನು ಆನಿ ಪಾತ್ರೆ ಕೊಡ್ತೆ ಆನಿ ಅಂಚಾದ ಬೈಜ್ಜಿ ಎನ್ನ ಸಮಯ ಕರೀದುಂಡು ಅಂಚಾದ ಎಂಕಿತ್ತೆ ನನ್ನ ಪಿರಬೈರಾಪಜಿ ಎಂಕ ಮೂರು ಉಂತೆರವಲನ್ನು ಜಾಕೋರು ಅವನು ಓಲ್ ಜಾಕೋರು ಪುನಿ ವ್ಯಭಿಚಾರ ನಲ್ಪ ಜೂಜು ಬಕ್ಕ ಮದ್ಯ ಇನ್ನು ಮೂಜತ್ತಂದೆ ಅಣ್ಣ ಬಂಗಾರಡು ಉಂಟಲ ಬಂಗಾರ ಪಂಡಿ ಸತ್ತಿಗೆ ಕಿರೀಟ ಇಡ್ಬೋದು ಕುಲ್ಲಿ ಇನ್ನು ಆ ಕಿರೀಟ ಇನ್ನು ಯಾನು ಪನ್ಪುನಂಚಿ ಕಿರೀಟ ಬಂಗಾರದ ಯಾನು ಕೋಡೆ ಅಜ್ಪೋ ವರ್ಷದಾದ ಆದಿತ್ತೆ ಆ ಕಿರೀಟ ನಾನು ತರಡ್ದೀನಿ ಯಾನ್ ಆಯೆ ಯಾನ್ ಇಂಬೆ ಯಾನು ಅವು ಇಂದು ಪನ್ಪುನಂಚಿ ಕಿರೀಟವು ಅಂಡೆ ಇಂಚಿನ ಕಿರೀಟವು ಕಲಿ ಪ್ರವೇಶ ಆಯ್ ಲೆಕ್ಕನೆ ಇಮೆನ ಮಂಡೆ ತಿರುಗಣು ಕೊಂಚ ಬೋಂಟೆಗೆ పోయింది ఆశ అంచే బోంటెకి పోయి బోంటె పోదానగా జోరు పడ్డ బాధ్యలాదానగా నీరు పడడం కొంచెం ఆశ్రమం ఉండు ఆ ఆశ్రమ మేము గుర్తైతినದ ನಿಮ್ಮೇನೆ ಏರಿಯಾದತ್ತ ಕ್ಷಮಿಕೆ ಬಂದು ಋಷಿ ಕ್ಷಮಿಕೆ ಬಂದ ಕ್ಷಮೆ ಕೊರ್ಪುನ ಏನು ಅಂಚಿನ ಒಂಜಿ ಸಾಧು ಎಡ್ಡೆ ಜನ ಸೊ ಅಂಚಿನ ಕ್ಷಮಿಕೆ ಋಷಿ ಅಲ್ಪ ತಪಸ್ಸು ಮಲ್ತೊಂದುಲ್ಲೆ ಆಯನ ಕೆಕ್ಕಿಲಿದು ಇಮ್ಮೆಲ್ಲೆತ್ವೆ ಗುರುಕುಲ ಸ್ವಾಮಿ ನೀರು ಬೋಡಿತ್ತಿಂದು ನಾಯ ಸಮಾಧಿ ಸಿದ್ದುಲ್ಲೆ ಅಂಚದ ಗೊತ್ತಾಯ್ಜಿ ಕೋಪೋಡು ಗರ್ವಡು ನಿಮ್ಮ ಮಂಡೆಡ್ ದುಂಬೆ ಕಲಿಗುಲ್ದುನತ್ತ ಅಂಚಾದ ಒಂಜಿ ಸೈತಿನ ಒಂಜಿ ಉಚ್ಚಿತ್ತು ಆ ಉಚ್ಚಿನ ಕಂತದ್ದು ಮಾಲೆ ಪಾಡಿ ಅಂಚೆ ಮುಗುಲ್ ಪೋಯಿ ಲೆಕ್ಕನೆ ಋಷಿನ ಮಗೆ ಬತ್ತೆ ಶೃಂಗಿ ಬಂದಾಗ ಯಾನಿತ್ತೆ ಎಡ್ಡೆ ಜನ ಕ್ಷಮೆ ಕೊರ್ಪನ ಗುಣಪೂರ ಎಂಕುಂಡು ಅವೇ ಎಂಕೊಂಜಿ ಕೊಂಬುಲಾದಿತ್ತುಂಡ ಇನ್ನೊಂದು ಆಂಕಾರ ಸೊ ಅಂಚಿನ ಎಲ್ಲೇ ಕೊಂಬು ಇತ್ತುಂಡ ಆ ಕೊಂಬು ಏರ್ಬನ ಅವಾಯನ ಮಗೆ ಏರು ಶೃಂಗಿ ಬತ್ತದ ತೂಯಿ ಲೆಕ್ಕನೆ ಶೃಂಗಿ ಕೋಪ ಬತ್ತದು ಆ ಕೋಪಡ್ ಬಂಡೆ 7 ದಿನ ತೌಲಾಯಿ ತಕ್ಷಕ್ಕೆ ಸುತ್ತದು ಸೈಯಾಡು ಒಂದು ಶಾಪ ಕೊರ್ಪೆ ಆಪಾಗ ಋಷಿಗೆ ಎಚ್ಚರಿಕೆ ಅಂಡು ಶಮಿಕೆ ಬಂಡಿ ದಾದ ಮಲ್ತಾಯಿ ಶೃಂಗಿ ಆ ಎಂಕಲ್ನ ಚಕ್ರವರ್ತಿ ಈ ಮಲ್ಪೆರ ಬಲ್ಲಿತ್ತು ನಿಂಚ ದಾದ ಮಲ್ಪನಿತ್ತೆ ಇತ್ತು ಜನಪರ ಕಡಪುಡುವೆ ಆಗ ಪನ್ಪೆ ರಾಜಾಗ ಪನ್ಲೆ ಇಂಚೆ ಕತೆ ಅಂಚ ದಾದ ಮಲ್ಪೇರು ಒಂಜಿ ಮಲ್ಲ ಕಡಲ್ದ ನಡುಟು ಮಲ್ಲೊಂಜಿ ದ್ವೀಪ ಆ ದ್ವೀಪಡು ಕಾವಲ್ ಒಂಜಿ ಪಿಜಿನ್ಲ ಪೋಂದಿ ಲೆಕ್ಕ ಕಾವಲ್ ನೀರುಂಡದ ಅಂಚದ ಪಿಜಿನ್ ಪೋಯರದಾಲ ಚಾನ್ಸ್ ಇಜ್ಜಿ ಬಕ್ ಬೇತದಾಲ ಪೋಯರ ಬಲ್ಲಿ ಬಂದು ಮಾತ ರಕ್ಷಣೆ ಬರು ಮಲ್ತೇರು ಇತ್ತೆ ಐದಾದ 7 ದಿನ ಸೈಪುನಂದು ತಾಪ ಕೊಡ್ತಾತನದ ದಾದ ಅಲ್ಪುನಿ ಅಪಾಗ ಮೂಲು ಆಯೆ ಭಾಗವತಕ್ಕೆ ಸಪ್ತಾಹ 7 ದಿನತ ಸಪ್ತಾಹ ಬನ್ನಗ ಆಯೆ ಭಾಗವತಕ್ಕೆ ಎಂಡೆ ಅವನ ಎಂಕುಲ್ನ ಮಂಡೆಗೆ ಮಿನಿ ಪುರಿ ಪತ್ತನ ದಾದ ಅಲ್ಪೋಡು ಎಂಕುಲ್ಲ ಭಾಗವತಕ್ಕೆ ನೋಡು ಒಂದು ತುಳುನಾಡ್ದ ಎಂಕ್ಲೆ ಬನ್ಪುನತ್ತು ಬಟ್ ಒಂದು ಜನರಲ್ ಒಂಜಿ ಸಬ್ಜೆಕ್ಟ್ ಒಂಜಿ ಆಯುರ್ವೇದದ ಒಟ್ಟಿಗೆ MBBS ಇತ್ತು ಅಂಚ ಸೊ ಎಂಕಲ್ನಿಂದ ಆಯುರ್ವೇದ ಇಂದು MBBS ಅಂತ ಎಕ್ಸ್ಟ್ರಾ ನಾಲೆಜ್ ದನ್ ಬ್ರಾಹ್ಮಣ್ಯದ ಕತೆ ಶರೀರದ ಉಲಾಯಿ ಪೊಗ್ಗು ತೂಪನ ಕತೆ ಅಂಡೆ ಓಲುಂತುಂಡು ಕಾವಲು ಇತ್ತೆ
ನನ್ನ ಏರ್ಲ ಬರೋ ಚಾನ್ಸ್ ಇಜ್ಜಿ 7ನೇ ದಿನ ಇಮೇಲೆ ಭಾಗವತ ಪಾರಾಯಣ ಮುಗಿಯೊಂದುಂಡು ಮುಗಿಯೊಂದು ಪುನಃ ಬೈಯಾಣಗ ನನಂಜಿ ದಾಲ ತಿನ್ನೋಡತ್ತ ಆಜಾತ ಅಂಚ ಹಣ್ಣು ಹಂಪಲು ಬರಗಂತೇರಿ ಈ ಹಣ್ಣು ಹಂಪಲು ಪತ್ತೊಂದು ಬತ್ತದು ರಾಜಾಗು ಇಂಚ ಹಣ್ಣು ಹಂಪಲ್ನು ಕೊರ್ನಾಗ ರಾಜ ದೆತ್ತೊಂದು ಲೆಕ್ಕನ ಇಟ್ಟೊಂಜಿ ಕಾಶ್ಮೀರ ಫಲ ಅಂದಿತ್ತು ಕಾಶ್ಮೀರ ಫಲ ಆ್ಯಪಲ್ ಕಾಶ್ಮೀರ ಫಲ ಅಂದ್ರೆ ಪಿನಿಯಲ್ ಗ್ಲ್ಯಾಂಡ್ ಒಂದು ಚಿಂತಾಮಣಿ ಗ್ರಹ ಅವು ಕೆಂಪು ಕಲ ಎಂಕಲ ಉಲಾಯ್ಡು ಉಂಡವು ಇತ್ತು ಈ ಚಿಂತಾಮಣಿ ಗ್ರಹ ಒಟ್ಟು ಇತ್ತೆ ಈ ಒಂದು ಎಲ್ಲ ಪುರಿ ಕುಲ್ದು ಅವು ಸುರುವೆ ಸೇರ್ರೆ ಎಂಬೆ 7ನೇ ಕುಲುನಾಗ ನಿಮಗೆ ಶಾಪ ಕೊಡ್ತಿಂದ ಅದ ತಕ್ಷಕ್ಕೆ ಸುತ್ತಿದ ಸೈ ಆಡು ತಕ್ಷಕ್ಕೆ ಬಂದಿನ ತತ್ ಪಂಡಾವು ಕ್ಷಾ ಪನ್ನಗ ಕ್ಷತ್ರಿಯ ಪನ್ನಗ ನಾಶ ಮಲ್ಪನೆ ಕಾ ಪನ್ನಗ ಕು ಪ್ಲಸ್ ಆ ಕಾ ಶಿವಶಕ್ತಿ ಯುಕ್ತ ಮಲ್ಪುನ ಅಪಂಡ ಈರೊಂಜಿ ಮಂಡೆ ಬೆಚ್ಚನ ಬೇನೆನ ದುಃಖನ ದಾದನ ಮಲ್ತಾರಂಡ ಅವಲ ಇರ್ನ ಉಲಾಯ್ಡ್ ಅಂಚಿನೇ ಸ್ಥಿತಿ ಉಂತುಂಡು ಏನನ್ನ ನಾಶ ಅನ್ಪುಂಡು ಸೊ ಆ ಕ್ಷಣೋಟು ಉಪ್ಪುನಂಚಿನ ಸ್ಥಿತಿನೇ ಮೇಂಟೈನ್ ಮಲ್ತಂದು ಪೋಯ ಏನ್ ಅಂಚಾದು ಆ ಚಿಂತಾಮಣಿ ಗ್ರಹಟು ಪುರಿ ಬತ್ತುಂಡು ಆ ಪುರಿಯೇರು ಪುರಿ ತಕ್ಷಕ್ಕೆ ಪುರಿ ಬತ್ತದು ಪುರಿ ಮಲ್ನಾಡು ಮಲ್ನಾಡು ಕೊಡತ್ತುಂಡು ಪರೀಕ್ಷಿತ ಆಯ್ತು ಆಯ್ಡು ದುಂಬೆ ಜನಮೇಜಯಗು ಪೂರ ವ್ಯವಸ್ಥೆ ಮಲ್ದಿಬ್ಬಿ ಸೊ ఆయన ಮಗೆ ಜನಮೇಜವಿಲ್ಲಿ ಜನಮೇಜಯಗು ಭಾರಿ ಗೊಬ್ಬತ್ತು ಎನ್ನ ಅಮ್ಮೆ ಈತೆಡ್ಡೆ ಧರ್ಮಿಷ್ಠೆ ಎಂಕಲ ವಂಶದಕ್ಕಲು ಈತೆಡ್ಡೆ ಧರ್ಮಿಷ್ಠೆ ನಕ್ಕಲು ಎಂಕ್ಲಿಗೆ ತಿಂಚಿನ ಅಂಡತ್ತು ಸರ್ಪಯಾಗ ಅಂಚಾ ಕೋಪಡೆ ಸರ್ಪಯಾಗ ಮಲ್ತಿ ಸರ್ಪಯಾಗ ಮಲ್ಪನಾಗ ಪೂರಾ ಸರ್ಪೋಲು ಬತ್ತದು ಯಜ್ಞೋಡು ಪೂರ ಸೈ ಒಂದುಂಡು ಮಾತ ಇಂಚ ಅರ್ಥ ಅದಾದಂತ ಅರ್ಥ ಅದಾದ ಬಂದಾಗ ಅಜ್ಪ ವರ್ಷದ ಬಕ್ಕ ಎಂಕ್ಲು ಮಂಡೆ ಬೆಚ್ಚ ಕಿರೀಟ ದೀಂಡ ಮಂಡೆ ಬೆಚ್ಚ ದುಃಖ ಬೇನೆ ಬೇಜಾರು ಇಂಚಪುರ ಮಲ್ತಂಡ ಎಂಕ್ಲ ಚಿಂತಾಮಣಿ ಗ್ರಹಟ್ ಪುರಿ ಕುಲ್ಲುಂಡು ಎಂಕ್ಲನ್ ಕೇರ್ಪುಂಡವು ನಾಶ ಮಲ್ಪುಂಡು ಅಪ್ಪಣ ಅವು ನಾಶ ಆಯ ಎಂದೆನ್ನಗ ಐಡ್ದು ಬಕ್ಕದಾದಾಂಡು ಐಡ್ದು ಬಕ್ಕ ಕೂಡ ಅಂದಾದ ಪೈಕೋಸ್ಕರ ಎನ್ನ ನನಲ ದುಃಖ ಬೇನೆ ಬೇಜಾರು ಜಾಸ್ತಿ ಆಪುಂಡು ಅಪಗದಾದಾಂಡು ಎನ್ನ ಉಲಾಯ್ಡು ಯಜ್ಞ ನಡತೊಂದುಂಡು ಈ ಯಜ್ಞೋಡು ಎನ್ನ ಉಲಾಯಿ ಚೈತನ್ಯ ಪನ್ಪುನ ನಾಗನ ಕುಲ್ಲಿ ರಕುಲು ಪೂರ ಯಜ್ಞೋಡು ಆಹುತಿ ಆಪೇರು ಆಹುತಿ ಅದು ನಾಶ ಒಂದು ನನ ಎನ್ನ ಮನಸ್ಸುಲ ಯಾನ್ಲ ಸೈಯೋಡು ನನ ಅಂಚಿನ ಸ್ಥಿತಿಗೆ ಬರ್ಪೇನು ಅಂಚಿನ ಸ್ಥಿತಿಗೆ ಬನ್ನಾಗ ನದಾದಾಂಡು ತಕ್ಷಕ ಒಲೆತ್ತಿ ಪೂರ ಬತ್ತೇರು ತಕ್ಷಕ ವೈದ್ಯವನ್ನ ತಕ್ಷಕ ಒಲೆ ತಕ್ಷಕ ಇಂದ್ರನ ಸಿಂಹಾಸನವು ಸುತ್ತುಬಾರ್ದು ಕುಲ್ದೆ ಪಂಡ ಎನ್ನ ಮನಸ್ಸು ಪನ್ಪುನ ಸುಪ್ತ ಮನಸ್ಸುಂಡು ಅವು 10 ಇಂದ್ರಿಯಗಳನ್ನು ಪುರ ನಿಯಂತ್ರಣ ಮಲ್ಪುಂಡು ಇದು ಆ ಉಲಾಯಿದ ಸುಪ್ತ ಮನಸ್ಸುಡು ಅವು ಸೇರೊಂದು ಓ ಎನ್ನ ಈ ಮಂಡೆ ಬೆಚ್ಚ ಬೇನೆ ಬೇಜಿತ್ತು ಸಾಯಿಪುನ ಇಂದು ಪೂರ ಸೊ ಅಂಚಿನ ತಕ್ಷಕ್ಕೆ ಇದು ಸುತ್ತುದುಲ್ಲೆ ಅಪಗ ಇಂದ್ರ ಸಹಿತ ತಕ್ಷಕಾಯ ಸ್ವಾಹ ಬಾಡ್ನಗ ಇಂದ್ರನ ಸಿಂಹಾಸನದ ಒಟ್ಟಿಗೆ ಇಂದ್ರೆಲ್ಲ ಬತ್ತನು ಇಂದ್ರ ಬತ್ತನೈತೆ ಯಜ್ಞకు ಪೂರೋಡು ನಾನಗ ಜರತ್ಕಾರು ಬಕ್ಕ ಮಾನಸಾದೇವಿ ನಮಗೆ ಮಾನಸಾದೇವಿ ಬನ್ನಗ ನಮ್ಮ ವಾಸುಕಿನ ಮೆಗ್ದಿ ಜರತ್ಕಾರು ಬನ್ನಗ ಜರ ಪಣ್ಣಗ ಪ್ರಾಯಾಪುನಿಂದು ಜರ ಮರಣಗಂಜರ ಪ್ರಾಯಾಪುನಿ ಸೊ ಇಂಚಿನ ಜರತ್ಕಾರು ಬಕ್ಕ ಮಾನಸದೇವಿನ ಮನಸ್ಸು ಮಾನಸದೇವಿನ ಮಗೆ ಆಸ್ತಿಕೆ ಆಸ್ತಿಕೆ ಬರ್ತದೆ ಸರ್ಪಯೋಗನು ಉಂಟಾಯಿ ಅప్పుడు ಏರು ಉಂಟಾಯಿ ನಿತ್ಯ ಸರ್ಪಯೋಗನು ಆಸ್ತಿಕೆ ಬನ್ನಗ ನಂಬಿಕೆ ಉಪ್ಪುನ ಎಂದು ಅಪಂಡ ಒಂಜಿ ದೈವ ದೇವೇರು ಭೂತ ಓ ಯಾವು ಒಂಜಿ ನಂಬಿಕೆಯನ್ನು ಎನ್ನ ಉಲಾಯ್ಡಿ ಯಾನು ದಿಯಂಡ ಎನ್ನ ಉಲಾಯ್ಡುಪ್ಪು ನಂಚಿನ ಸರ್ಪನು ನಾಗನಕ್ಲಿನ ಪೂರ ಆಸ್ತಿಕೆ ರಕ್ಷಣೆ ಮಲ್ಪೆ ఉందా ಐಕ್ ಓಂ ಶ್ರೀ ಆಸ್ತಿಕಾಯ ಸ್ವಾಹ ಒಂದು ಮಂತ್ರ ದಯಬನ್ಪು ಈ ಮಂತ್ರನು ಉಚ್ಚುದ ದಾಲ ಭಯ ಇತ್ತುಂಡ ಇರ ಆ ಮಂತ್ರ ಪಂಡುಂಡ ಉಚ್ಚು ಇರ್ನಗೈತಡೆ ಬರ್ಪುಜಿ ಅಪ್ಪ ನೀರು ಆಸ್ತಿಕಾಯ ಸ್ವಾಹ ಅಂತ ಪಂಡ ಎಂಕ್ ನಂಬಿಕೆ ಉಂಡು ಪಂದೀರು ಬಂಡಿನಿ ಎಂಕ್ ನಂಬಿಕೆ ಉಂಡು ಮಂತ್ರೋಡು ಬಣ್ಣೀರು ಅಪ್ಪ ನಂಬಿಕೆ ಉಂಡು ಇರ ಆ ಭಕ್ತಿ ಭಾವನೆ ಇರ್ನ ಉಲೈಡು ಇರ್ ಜಾಗ್ರತ ಮಲ್ತರ್ಂಡ ಇರೆಗು ವಾ ನಾಗನಕುಲ್ಲ ಎಂಕಲ ನಾಶಾಯರಿಚ್ಚು ಅಪ್ಪಂಡ ಇನ್ನು ಎಂಕಲ್ನ ಊರುಡು ಈತು ನಾಗ ಬನಕುಲು ಎಂಜೆಂಜಿನ ಪುರ ಇತ್ತುಂಡು ಅವು ಎತೋ ನಾಶ ಆದು ಪೋತುಂಡು ದಯಗ್ ನಂಬಿಕೆ ಇಜ್ಜಂದಿನಿಟ್ಟು ಕಾಸು ಮಲ್ಪರ ಪಿದಡ್ನ ಬರೋಟು ಎಂಕ್ಲೆಗ್ ನಂಬಿಕೆ ಉಂಡ ಪನ್ಪುನ್ಯಾನು ನಂಬಿಕೆ ಇಜ್ಜಂದಿನೆಟ್ಟು ಇಂಚಾಯಿ ನಿಂದು ದಯಪಂಡ ಅವು ಮಲ್ಲೆ ಜವ್ ಮುಲ್ತದೆತ್ತು ಅಲ್ಪಲ ಪ್ರತಿಷ್ಠೆ ಮಲ್ಪೋಲಿ ಕುಡೊಂಜಾಗಡ್ ಕೊಂದು ದಿಯೋಲಿ ಸೊ ಇಂಚಾಕು ಎನ್ನು ದಿನೆಟ್ಟು